ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಎಂಚೊಲ್ಲರ್ಪುರ ನಮ್ಮ ಯೂಟ್ಯೂಬ್ ಚಾನಲ್ಗೆ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬರ್ ಆಲೆ, ಕಮೆಂಟ್ ಮಲ್ಪಲೆ. ನಮ್ಮ ಈ ಚಾನಲ್ಗೆ ಆ್ಯಪಲ್ಲ ನಿಕಲ ಸಪೋರ್ಟ್ ಉಪ್ಪಾಡು. ಥ್ಯಾಂಕ್ ಯು. नमस्तेऽस्तु महामाये श्रीपीठे सुरपूजिते शङ्खचक्रगदाहस्ते महालक्ष्मी नमोऽस्तु ते। नमस्ते गरुडारूढे डोलासुरभयङ्करी सर्वपापहरे देवी। नमस्तेऽस्तु महामाये श्रीपीठे सुरपूजिते शङ्खचक्रगदाहस्ते महालक्ष्मी नमोऽस्तु ते। नमस्ते गरुडारूढे डोलासुरभयङ्करी सर्वपापहरे देवी। नमस्तेऽस्तु महामाये श्रीपीठे सुरपूजिते शङ्खचक्रगदाहस्ते महालक्ष्मी नमोऽस्तु ते। नमस्ते गरुडारूढे डोलासुरभयङ्करी सर्वपापहरे देवी। ಎಂಕುಲಿತ್ತೆ ಶ್ರೀ ಆದಿಶಕ್ತಿ ಭುವನೇಶ್ವರಿ ಆದಿನಾಥ ಪೀಠ ಸಿದ್ಧಪೀಠ ಕನಕಪುರ ಮಜಿಲ ಸೂತ್ರಪೇಟೆ ಕಂಕನಾಡಿ ಮಹಾನ್ ಯೋಗಿ ಶ್ರೀ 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 ಪೈಲಟ್ ಬಾಬಾರವರಿಂದ ದೀಕ್ಷೆ ಪಡೆಯುತ್ತಿರುವುದು ಅಂದೊಂಜಿ ತುಲೆ ತೋಜು ತುಲೆ ಒಂಜಿ ದೇವಸ್ಥಾನದ ಒಂಜಿ ಬೈದ ಒಂದೊಂಜಿ ಬಣ ಈ ದೇವಸ್ಥಾನ ಕೆಲವರಿಗೆ ಗೊತ್ತು ಜೈಕೋಸ್ಕರ ಎಂಕ್ಲಿಡೆ ಬರ್ತದೆ ಯೂಟ್ಯೂಬ್ ಪಾಡ್ಕೊಂಡು ಎಂಕ್ಲು ಒಂಜಿ ಇಲ್ಲಿ ಒಂಜಿ ಎಲ್ಲೊಂಜಿ ಪ್ರಯತ್ನ ಎಂಕಲ್ಲ ದಾದಂತೂ ಉಲಾಯ್ಬೋದು ನಮ್ಮ ದೀಕ್ಷೆ ಪಡೆದಿನ ಯೋಗಿ ಇಲ್ಲ ಅರೆಡಲ್ಲ ಎಂಕ್ಲು ಪಾತ್ರ ಉಂಡು ಎರಡು ದುಂಬು ದೇವಸ್ಥಾನದ ಬಗ್ಗೆ ತುಲೆ ದೇವಸ್ಥಾನ ಉಲಾಯ್ ದೇವಸ್ಥಾನ ನೆಂಜುಂಟುಲೆ ದೇವಸ್ಥಾನದ ಓಕೆ ಆಯ್ತಾ ಉಲಾಯ ಶೋಕ್ ಉಂಟಲೆ ಉಲಾಯ ತುಲೆ ಏತು ಶೋಕ್ ಉಂಟಲೆ ಸ್ವಾಮೀಜಿ ನಕಲ ಫೋಟೋ ಬರ್ತಲೆ ಎಷ್ಟು ಶೋಕ್ ಉಂಟು ಭಾರಿ ಶೋಕ್ ಉಂಟಲೆ ಅದೇ ಉಲಾಯ್ಡು ದೇವಸ್ಥಾನದ ಉಲಾಯ್ ಬೈತಲೆ ಉಲಾಯ್ ಬರ ಶೋಕ್ ಉಂಟಲೆ ಅದೇ ದೇವಿಯರ ಭಕ್ತಿ ಇಂಚಿನ ಒಂದಕ್ಕೆ ಬರೋಡ್ತಲೆ ಒಂದು ನಮ್ಮ ಗೊತ್ತು ಪೂಜೆ ಕೆಲವರು ನಮ್ಮ ಮಸ್ತ್ ಜನ ಗೊತ್ತುಜಿ ಅಂಚೆ ಒಂದು ಸೂಟ್ರಪೇಟೆ ಮಜಿಲ ಅಲ್ಪದ ವಜಿಂದಿಟ್ರಿ ಒಂದು ಕಾಲಭೈರೇಶ್ವರನ ದೇವಿಯರನ್ನ ಕಾಲಭೈರೇಶ್ವರ ದೇವತಲೆ ಯಜ್ಞ ಆಗತ್ತಲ್ಲ ಲೈಟ್ ಯಜ್ಞ ಆಗತ್ತಲ್ಲ ಅಲ್ಲಿ ಅರಬುದಾರು ಪ್ರವೀಣ್ ರಾಜ್ ಮಚ್ಚೇಂದ್ರನಾಥ ಬಾಬಾ ಬಂದ ಅರಬುದಾರದಲ್ಲಿ ಪ್ರವೀಣ್ ರಾಜ್ ಮಚ್ಚೇಂದ್ರನಾಥ ಬಾಬಾ ಬಂದು ಒಂಜಿ ದೇವಸ್ಥಾನ ಹೆಂಚುಂಟುಲಿ ದೇವಸ್ಥಾನ ಭಾರಿ ಶೋಕ ಅದು ತುಲೆ ನಿಕ್ಲರ ಭೇಟಿ ಕೊರಲೆ ದೇಪಂಡ ನಮಗೆ ಗೊತ್ತು ಪೂಜಿ ಕೆಲ ವಿಷಯ ಬರೆಯ ನಂಜಲ್ಲಿ ಪ್ರಯತ್ನ ಗೊತ್ತು ಜನಕ್ಕೆ ಒಂಜಿ ತೋಜ್ಬೇಕು ಒಂದಿನ ಪ್ರಯತ್ನ ಎಲ್ಲಿ ಪ್ರಯತ್ನ ಯೂಟ್ಯೂಬ್ ಪೂರ ಪಾಡುವ ಅವನ್ನ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಇಂಗ್ಲಿ ನೇಡ್ದು ಎಡೆಡ್ ವೀಡಿಯೋ ಪಾಡ್ರೆ ಮನಸ್ಸು ಬರ್ಬೋದು ಗೊತ್ತಂడి ನಿಕ್ಲು ಯೂಟ್ಯೂಬ್ ಪೂರ ಲೈಕ್ ಮಲ್ಪೋಡು ಶೇರ್ ಮಲ್ಪೋಡು ಇಂಜಲ್ಲಿ ಪ್ರಯತ್ನ ನಮ್ಮ ದೇವಸ್ಥಾನದ ಪೂರ ಕೆಲವು ಎಲ್ಲಿ ಅವರ ನಮಗೆ ಗೊತ್ತು ಜನ ಕೆಲವು ವಿಷಯ ಪೂರ ಪಾಡುವ ನಮ್ಮ ಇಲ್ಲಿ ಪ್ರಯತ್ನ ಅಂಚದು ಫುಲ್ ಟೈಮ್ ಅವೇ ಹತ್ತಿ ಬಟ್ ಫ್ರೀ ಪುನಾಗ ನಮ್ಮ ಯೂಟ್ಯೂಬ್ ಪೂರ ಪಾಡೊಂದು ಪರಪ ಅಂಚ ಇದು ನಿಶಬ್ದವಾದ ಉಂಟುಲೆ ಏತು ಖುಷಿ ಆಗ ಬರ ಬನ್ನ ಏತು ಖುಷಿ ಆಗ ನಿಶಬ್ದವಾದ ಭಾರಿ ಖುಷಿ ಆಗ ಅದೆಲ್ಲ ನಮ್ಮ ಗುರುಡ ಪಾತ್ರ ಉಂಡಿದ್ದೆ ಆರು ಪಾತ್ರಿಕೆ ಬಂಡಿರು ಅಂತೆ
ಶ್ರೀಮೇಲ್ ಪನ್ಪಿನ ಶ್ರೀಚಕ್ರ ದೇವಸ್ಥಾನ ಪಂಡ ಒಂದು ದಕ್ಷಿಣ ಕನ್ನಡ ಓಲ್ಲೆಜ್ಜಿಗೆ ಒಂದು ವಿಶೇಷ ತುಲೆ ಓಲ್ ತುಲೆ ವಿಶೇಷವಾಯ್ತು ಹಿಮಾಲಯ ಬುಡ್ಡ ಪೇಜಾವರ ಸ್ವಾಮಿಲೇ ಬಂತೇರಿಗೆ ಅಂಚ ಅಂಚದ ಓಲ್ ಹೆಜ್ಜಿಗೆ ಶ್ರೀಚಕ್ರ ಉಂಟುಲೆ ಓಲ್ ಹೆಜ್ಜಿಗೆ ಇಂಚಿನ ಒಂಜಿ ವಿಶೇಷವಾಯಿನ ಒಂಜಿ ದೇವಸ್ಥಾನ ನೆತ್ತ ಬಗ್ಗೆ ಯಾರು ಗುರುಡ ಪಾತ್ರ ಉಂಟು ಯಾರು ತಿಕ್ಕುವರು ತಿಕ್ಕಿಗುಡ್ಡ ಎರಡು ಪಾತ್ರ ಇರುತ್ತೆ ಎಂಗುಲು ಮೇರೆ ಮೇರೆ ಈ ಮೂರು ಉಳ್ಳೇರು ಮೇರೆ ಎರಡು ಪಾತ್ರ ಬಂದು ಇನ್ನು ಬುದ್ಧಾರ ಸರ್ ಶ್ರೀನಿವಾಸ್ ಬಂದು ಸರ್ ನೆತ್ತ ಬಗ್ಗೆ ಎಕ್ಸ್ಪ್ಲೇನ್ ಮಾಡ್ಬಲ್ಲ ಹೆಂಗೆ ಜೋರು ಪಾತ್ರ ಎಕ್ಸ್ಪ್ಲೇನ್ ಮಾಡ್ಬಲ್ಲಿ ಪನ ಶ್ರೀಚಕ್ರ ಮೇರು ಪ್ರಥಮ ಅದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅಂತೂ ಓಲ್ಲಜ್ಜಿ ರಡ್ನೆ ಹಿಮಾಲಯ ಬುಟ್ನ ಅಲ್ದರಕ ಪ್ರಥಮ ಉಪ್ಪುನೆ ನಮ್ಮ ಮೂರು ಸುಟ್ಟು ಕಡೆ ಕನಕರ ಬೆಟ್ಟ ಮಜಿಡದು అయితే ವಿಶೇಷತೆ ಬಂದ ಶ್ರೀ ಚಕ್ರಟೆ ಅಂದ್ಬಿಟ್ಟು ಬಾಬಾ ಪನ್ಲಕನಿ ಪೇಜರ ಸ್ವಾಮೀಜಿ ಅವತ್ತು ಅಂತಾರೆ ಇಂಕ್ಲೇಡ್ ಕಾಸಿದ್ದು ಇಂಕ್ಲೇಡ್ ಈ ಶ್ರೀಚಕ್ರ ಟೆಂಪಲ್ ಮಲ್ಪರಾಜಿ ಅನ್ನ ನಿಕ್ಲು ಒಂಜಿ ಪ್ರಥಮದ ಶ್ರೀಮೇರು ದೇವಸ್ಥಾನ ನಿಕ್ಲು ಮೂರು ಸ್ಥಾಪನೆ ಮಾಡ್ತಾರೆ ಐತ ವಿಶೇಷತೆ ಅಮ್ಮನ ಮೂರ್ತಿ ಒಂಜಿ ಅಮ್ಮನ ಮೂರ್ತಿ ಪದ್ಯನ್ಮಗ ಇತ್ತ ಆ ಮೂರ್ತಿಲ ಅಂತೀನಿ ಇವನ್ ಬಟ್ ಈ ಮೂರ್ತಿ ಓಲ್ಲ ಹಚ್ಚಿ ಎರಡನೇ ವಿಶೇಷ ನಮ್ಮ ಸಂಕಲ್ಪ ಅಂತ ಐತೆ ಒಂಜಿ ಬಾಬಾ ಪೂದೀಪಿರು ಅವು ಮೂರನೇ ಅಂತ ವಿಶೇಷ ಐತೆ ಪ್ರಾಧಾನ್ಯತೆ ಪ್ರತಿಯೊಂದು ಪೂಜೆ ದಿನ ಬಾಬಾ ಒಂಜಿ ನಮ್ಮ ಸಂಕಲ್ಪ ಅಂತ ಪುಣ್ಯನ್ ಪೂನು ಅಮ್ಮನ ಶಿರತಮಿತ ದೀಪಿರು ಅಪ್ಪನ ಅವು ಬೂರ್ಣ ಬೋರ್ಡ್ನು ಕೊಲ್ಪುಜರು ಅವನ್ ಬೂರ್ನಟೆ ಮಸ್ತು ಜನಾವಿನ ಅದು ಪ್ರಥಮ ದೀಕ್ಷೆ ತಂದಿನ ಶ್ರೀ ಪ್ರವೀಣ್ ರಾಜ್ ಮಚ್ಚೇಂದ್ರನಾಥ ಬಾಬಾ ನಮ್ಮ ಕೈತಲು ಉಳ್ಳೇರು ಆರು ಪಾತ್ರ ಬಂದುಂಡು ಏನಾಯ್ತು ಎರಡು ಪಾತ್ರ ಪವೆ ಆರ ಉದರ್ ಶ್ರೀ ಪ್ರವೀಣ್ ರಾಜ್ ಮಚ್ಚೇಂದ್ರನಾಥ ಬಾಬಾ ಬಂದು ಎರಡು ಪಾತ್ರ ಇರುತ್ತೆ ಭಕ್ತರು ಇರ್ತದೆ ಇತ್ತ ನಮ್ಮ ಶ್ರೀ ಪ್ರವೀಣ್ ರಾಜ್ ಮಚ್ಚೇಂದ್ರನಾಥ ಬಾಬಾ ಮೇರುಲೇರು ಮೇರಡ ಈ ದೇವಸ್ಥಾನದ ವಿಶೇಷವಾದ ಒಂದು ಎಂಕ್ಲು ಎರಡು ಪಾತ್ರ ಪನೊಂದುಲ್ಲೆ ಸ್ವಾಮಿಲೆ ಇರ್ತೆ ದೀಕ್ಷೆ ತೊಂದರೆ ಬಂಡಾರು ಓಲ್ ದೆತ್ತಾರೆ ಎಂಚೆ ದೆತ್ತಾರೆ ಬಗ್ಗೆ ಯಾಪ ದೆತ್ತಿ ನಾನು ಒಂಜಿ ಪನೊಲಿರಿಗೆ ಯಾನು ಪೈಲಟ್ ಬಾಬಾಡ ದೆತ್ತೊಂಡೆ ನಮ್ಮ ಸಾಧಾರಣ 40 ವರ್ಷ ಅಲ್ತೊಕ್ಕ ಅಗೋರಿ ಬಾಬನೊಟ್ಟಿಗೆ ನಾಗಸಾಧನೊಟ್ಟಿಗೆ ಬಕ್ಕ ನಮ್ಮ ಅಖಾಡದೊಟ್ಟಿಗೆ ಕೂಡ ಇತ್ತೆ ಆ್ಯಂಡ್ ಇಂಕ ಪೈಲಟ್ ಬಾಬಾ ಪರಿಪೂರ್ಣ ಇಂಕ ಲೆಪ್ರದ ಇಂಕ ದೀಕ್ಷೆ ಬರೀ ಪೈಲಟ್ ಬಾಬಾ ಆರು ಉತ್ತರ ಕಾಸಿಡ ಅರಂದು ಬಕ್ಕ ಮೂಲಾರ್ನ ಗೋಮುಖಡ್ಲ ಅರ್ನ ಆಶ್ರಮ ಉಂಟು ರಸಿಕೇಶ್ವರ್ಲ ಅರ್ನ ಆಶ್ರಮ ಉಂಟು ಈ ರೀತಿ ಇಂದು ದೀಕ್ಷೆ ತೊಂದರೆ ಅಂದ್ರೆ ದೆಬಂಡ ಸ್ವಾಮೀಜಿ ಮನೆ ಬಗ್ಗೆ ಗೊತ್ತಾಗ್ತದೆ ದೆಬಂಡ ಒಂಜಿ ಆಗಲೇ ಯವನಸ್ತೆ ಅದು ಪುರ ಇದು ಉಪ್ಪುಂಡು ವಿಶೇಷವಾದ ಬಂಡ ಈ ದೆತುನೋಡ ದೀಕ್ಷೆ ಎತ್ತುನೋಡ ಕಾರಣದ ಅದೀರಿಗೆ ಎಂಕಲ್ನ ರೂಟೆ ಬೇತೆತ್ತುಂಡು ಇಂದು ಮಾತ್ರ ಸತ್ಯನ ಸುಲ್ಲ ಒಂದು ಎಂಕ್ ಕೊಂಚ ತಿರುವಡು ಗೊತ್ತಾವಡಿತ್ತುಂಡು ಐಕ್ಯ ಬಾಡದು ಯಾನು ಒಂಜಿ ಅನ್ಎಕ್ಸ್ಪೆಕ್ಟ್ ಎಂಕ್ ಮತ್ತು ಕೆಲ ಯೋಗಿ ನಕಲ್ನ ಬಾಬಾ ನಕಲ್ನ ಪುರ ಕಾಂಟ್ಯಾಕ್ಟ್ ಆಡು ಕೆಲ ವಿಚಾರ ನೋಡಿ ಸತ್ಯ ಬಂದು ಎಂಕೊಂಜಿ ಗೊತ್ತಾವಡು ನೆಂಚಿನ ಮಲ್ಪಡು ಕೆಲ ಇಂಚೆ ಬರೋಡು ಎಂಕ್ಲೊಟ್ಟಿ ಬತ್ತನಿಕೆ ಹೆಂಗೆ ಸತ್ಯ ಗೊತ್ತು ಮಲ್ಪ ನಂಚೆ ಅಕ್ಲೊಟ್ಟಿಗೆ ಹೋದು ಅಕ್ಲೊಟ್ಟಿಗೆ 40 ವರ್ಷ ತುಂಬು 45 ವರ್ಷ ಅಕ್ಲೊಟ್ಟಿಗೆ ಹೋದು ಅಕ್ಲೊಟ್ಟಿಗೆ ತಿಂಗಳು ಅಕ್ಲೊಟ್ಟಿದ್ದು ಹೆಂಗೆ ಸತ್ಯ ವಿಷಯ ಗೊತ್ತಾನೆ ಅದಕ್ಕೆ ನಾನು ಈ ಫೀಲ್ಡಿಗೆ ಬತ್ತೆ ಸತ್ಯ ಅಂತ ಗೊತ್ತಾಯ್ಬೇಕು ನಾನು ರಿಸರ್ಚ್ ಮಲ್ಪನಿ ನಿಜವಾದ ಪೋಯಿನಿ ಸತ್ಯ ವಿಷಯ ಗೊತ್ತಾಗ ಬಕ್ಕ 3 ದೇವಸ್ಥಾನ ಆದಿಕಾಲದ ಎತ್ತು నేను ఖాళీ అంటే యూనివర్సిటీ మళ్ళీ తిని మాత్రమే ఇందు సాధారణ ఎంగిన ಹಿರಿಯಾಕ್ಲು ಮಾಡ್ಕೊಂಡು ಆಜಿಂದ ಏನು ತೋರಿಸ್ತು ಬೇಮುಟ್ಟು ಪುಂಚ ಇರ್ತದೆ ಆ ಪುಂಚಾಲ ಸ್ವಲ್ಪ ದೀಪ ವರ್ಷ ದೀಪ ಪೂಜೆ ಮಾಡ್ತದೆ ಅದು ಅಲ್ಲಿ ತುಂಬ ಐಗ್ಲ ದುಂಬು ಇತ್ತಿನ ಬಂದು ಅಷ್ಟಮಂಗಲ ಪ್ರಶ್ನೆ ಎತ್ತೋ 1000 ವರ್ಷದ ಬಿತ್ತಿನ ಬಂದು ಜೈನರ ಪೂಜೆ ಮಾಡ್ತಾರೆ ಅಂತ ಎಂಕ್ಲೆ ಒಂಜಿ ತೆರೆದು ಬರ್ತದೆ ಅಷ್ಟಮಂಗಲ ಪ್ರಶ್ನೆ ಮತ್ತು ಬೇರೆ ಒಂಜಿ ಎಂಕ್ಲ ನೆಟ್ ಮಾಡಿ ಪ್ರಶ್ನೆ ಬಂದು ತೋಜಿ ಬರ್ತದೆ ಅಂಜನಾ ಪ್ರಶ್ನೆ ಕೂಡ ತೋಜಿ ಬರ್ತದೆ ಅದಕ್ಕೊಂದು ಏನು ಎಂಕ್ಲು ಬಂದು ನಂಬರ್ ಶುರು ಮಾಡ್ತಾ ಆತೆ ಒಂದು ಬೇಕಂತ ದೇವಸ್ಥಾನ ಯೂನಿವರ್ಸಿಟಿ ಎಂಕ್ಲು ಬಂದ ಎಂಕ್ಲ ಬೈದ್ಯರ್ಲು ದೇವಸ್ಥಾನ ಆವಡೆ ಒಂದು ಬೈದ್ಯರು ಸುರೇಪಾಡುನ್ನಾಗ ಎಂಕ್ಲಿಗೆ ಬ್ರಹ್ಮದೇವರನ್ನ ಅಪ್ಪನೇ ಒಂದುಂಡು ಈ ಅಲ್ಪ ದೇವಸ್ಥಾನ ಮಲ್ಪಡು ಬಂದಿರು ಯಾನು ಅವೆಲ್ಲ ಕೇಂಜಿ ಎಂಡ ದುಡ್ಡು ಇಜ್ಜಿಂದು ಬಂದ ಐದು ಮುಳ್ಳು ಎಂಕ್ಲ ಕೋರ್ದಬ್ ಸಾನ ಎಂಕ್ಲ ಮಜಿಲ ಪಟ್ಟೆ ಮೇಲೆ ಬಿಟ್ಟು ಕೋರ್ದಬ್ ಸಾನ ಎಂಕ್ಲ ಎನ್ನ ಜಾಗದ ಎಂಕ್ಲ ಜಾಗದಕ್ಕಳು ಮುಕ್ತೇಶ್ವರನಕ್ಕಳು ಅವ್ರು ಪ್ರತಿ ವರ್ಷ ಎಲ್ಲ ಬಂದು ನೀವು ಅಮ್ಮಗೆ ಎಂಕ್ಲ ಅಮ್ಮಗೆ ದೇವಸ್ಥಾನ ಆವಡು ಎಂಕ್ಲ ಅಮ್ಮಗೆ ನೀಲೆ ಆವಡು ಬಂದು ಬಂದಿರು ಅಂಚೆ ನಿಕ್ಕಲು ಮಲ್ಪಲ್ಲೇ ಅನ್ಪಣ್ಣೆ ಹಿಂಗಿದೆ ಮುಟ್ಟ ಮಾತು ಮತ್ತು ಸೇರಿ ಯಾನು ಮಲ್ತೀನಿ ಅಂತ ಅಕ್ಕಳು ಮಲ್ಪ ಇದೆ ಬಣ ಈ ಒಂದು ದೇವಸ್ಥಾನ ಮಲ್ತಿ ಬಗ್ಗೆ ಇರಗೆ ನಂಬಿ ಬಕ್ಕ ಏಲಿಗೆ ಆತನ ಅನ್ಪಿನಿ ಅವು ನೂದೆ ಎಂಕ್ ನಡೆಸ ಯಾನು ಎಂಕ್ಲು ಭಾರಿ ಇಂದಟಿತ್ತೆ ತೊಂದಡಿತ್ತ ಒಂದು ದೇವಸ್ಥಾನ ಯಪ್ಪ ಆಂಡ ಈತ ಮಾತು ಎಂಚನ ಆಂಡ ಆ ಬೈದ್ಯರ್ಲನೆಲ್ಲ ಕೋರ್ದಬ್ನೆಲ್ಲ ಪಾತೆರ ಪಂಡಿಲಕ್ಕ ನಡತನ್ ಬತ್ತೆ ಎಂಕ್ಲು ಅಡ್ದಕ್ಕೆ ಎಂಕ್ಲಿಗೆ ಮಸ್ತ್ ವಿಷಯ ಮಸ್ತ್ ಮಾತು ಎಂಕ್ ಖುಷಿ ಸಂತೋಷ ನೆಮ್ಮದಿರುವುದು ಕೈತಳನೆ ಸಾನ ಉಂಟದೆ ಕೋರ್ದಬ್ ಸಾನಲ್ಲ ಒಂದಕ್ಕೆ ಸಂಬಂಧಪಟ್ಟ ಎಂಕ್ಲ ಜಾಗಿಗೆ ಸಂಬಂಧಪಟ್ಟ ಎಂಕ್ಲೆ ಆಯ್ತು ಮುಕ್ತೇಶ್ವರ ಜಾಗ ಮುಕ್ತೇಶ್ವರರು ಮಾತು ಎಂಕ್ಲು ಗ್ರಾಮ ಸೇರಿದು ರಾಜ್ಯ ಸೇರಿದು ಒಟ್ಟು ಪ್ರೀತಿ ಒಂಜಿ ಅಪ್ಪ ಜೋಕುಲ್ಲಕ್ಕ ಇಡೀ ಮಾತು ಒಟ್ಟು ಪ್ರೀತಿ ಅವಳ ಕೋರ್ದಬ್ ಸಾನಲ್ಲ ಎಂಕ್ಲು ಮಲ್ತದಿಲ್ಲ ಯಾಕೆ ಜಾಗದ ಮುಕ್ತೇಶ್ವರ ಮಾತ್ರ ಯಾನು ಅದು ಜಾಗದ ಪಟ್ಟೊಡಿ ಅನ್ಕೊಳ್ಳಾರೆ
ಬೊಕ್ಕ ಒಂದು ಎಂಚಿನ ಮನೆ ಇಂದು ನಮ್ಮ ಯಾನ್ ಮುಲ್ಪಲ್ಲ ಅಂತ ಯಾನ್ ಎಂಕುಲು ಮಾಸ ಹೇಳ್ತು ಮಲ್ತ ಯಾನ್ ಮಲ್ಪನ ದಾಲಜ್ಜಿ ಎಂಕುಲು ಅಪ್ಪೆ ಅಂಡ ಮಲ್ಪಾಯ ಇದು ಶ್ರೀಚಕ್ರ ಸಾಧಾರಣ ಮುಲ್ಪ ನಮ್ಮ ಓಲ ಮುಲ್ಪ ಇಜ್ಜಿ ಒಂದು ಪೇಜಾರ ಸ್ವಾಮಿಲಿ ಪನ್ನೆಡ್ದವರು ಎಂಕ್ಲೆ ಸತ್ಯ ಬೊಕ್ಕ ಬೇತೆಯಲ್ಲ ಪನ್ನೆ ನಮ್ಮದಾಯ ಪೇಜಾರ ಸ್ವಾಮಿಲಿ ಬತ್ತ ಪಂಡಿನೆಡ್ದವರ ಎಂಕ್ಲಿಗೆ ಒಂದು ನಂಬಿಕೆ ಆಯ್ತು ಪೂರ್ಣ ಮೇರು ಓಲ್ಲಜ್ಜಿ ಇಂಚ ಭೂಮಿದ ಅಡಿಟ್ಲ ಶ್ರೀಚಕ್ರ ಉಂಡು ಭೂಮಿದ ಮಿಡ್ಡಿರ್ಲ ಶ್ರೀಚಕ್ರ ಉಂಡು ಭೂಮಿದ ಮಿತ್ತುಲ ಆಯ್ತಂದುಲ ನಮ್ಮ ಮುಗುಲಿಲ ಪೂರ ಶ್ರೀಚಕ್ರ ಅಂದರೆ ಮೂಜಿಕೋಡಿಲ ಶ್ರೀಚಕ್ರ ಇತ್ತಿನದವರು ಆರು ಪೂರ ತಷ್ಟು ಮತ್ತದು ಇಂಚಿನ ದೇವಸ್ಥಾನ ಮುಲ್ಪ ಇಂಡಿಯಾಡಿದ್ದಿಂದ ಆರೇ ಪೇಜಾರ ಸ್ವಾಮಿಲು ಮುಲ್ಪ ಮಸ್ತ್ ಒಂದು 500 ಜನ ನಾಲ್ಕನೇದ್ರು ಬಂತೀವಿ ಈ ರೀತಿ ಬದಲಾವಣೆ ದೇವಸ್ಥಾನದ ಬಗ್ಗೆ ಈರೆಗೆ ಮಸ್ತ್ ನಂಬಿಕೆ ಉಂಡು ವಿಶ್ವಾಸ ಉಂಡು ದೇವರ ಮಸ್ತ್ ಜನ ಬರ್ಪೇರು ಪೂಜೆ ಪೂರ ಹಾಕೊಂಡು ಪೂರ ಅಂದದೆ ಇತ್ತು ಈರು ಭಕ್ತರಿಗೆ ದಾದ ಬಂದರೆ ಹೆಚ್ಚು ಮಲ್ಪರು ಈ ದೇವಸ್ಥಾನದ ಬಗ್ಗೆ ದಾದ ಬಂದರೆ ಹೆಚ್ಚು ಮಲ್ಪರು ಫಸ್ಟ್ ಆಫ್ ಆಲ್ ಯಾನೇನು ಅನ್ಪಡು ನಮ್ಮಂದಿನೇ ಎಂಕ್ ಯಾ ನಮ್ಮಡ ಪಂಡೆ ಎಂಕ್ ಮುಲ್ಪ ಆವಡೊಂದು ಎಂಕ್ ಪಂಡ ಕಾಡು ಮಾರಿಯಮ್ಮ ಅಲ್ಪೋದು ಬ್ಯಾಂಗ್ಳೂರ್ ಉಂದಿಟ್ಟು ಮೆಡ್ರಾಸ್ ಕಾಡು ಮಾರಿಯಮ್ಮನ ಅಲ್ಪೋದು ಅಲ್ಪೊಂಜಿ ಸಮಸ್ಯೆ ಅಲ್ಪೋದು ಪುನಃ ಅವಲ್ಲ ಏನೆಲ್ಲ ಇಂಚ ದೇವಸ್ಥಾನ ಮಲ್ಪಟ್ಟು ಪಂಡೆ ಐಕೆ ಅಂಬಡಿ ಎಂಕ್ ಸತ್ಯ ವಿಷಯಕ್ಕೆ ಹೋಗಿ ಎಂಕ್ ಡೊನೇಷನ್ ಬುಕ್ ಇಲ್ಲಿ ಬರ್ತಂದು ಬೇರೆ ಸಾಧ್ಯ ಇಜ್ಜಿ ಇದೇ ಬರ್ತದೆ ಏನು ಕೊರಿಯನ್ನು ಮಲ್ತೇನೆ ಮಲ್ಪೆ ಅಂದು ಏನೊಂದು ಚಾಲೆಂಜ್ ಪಡಿಸ್ನೇ ಬೇಡ ಅಂಚೆನೆ ಮೂಲಕ ಚಾಲೆಂಜ್ ಪಾಡಿನ ಅಂಚೆನೆ ಮಲಮಲ ಜನಗಳು ಬರ್ತೀರಿ ಲಂಡನ್ ಅಕ್ಲ ಕೆಲಸದ ನಾನಿಗೆ ಅಕ್ಲ ಸೇರಿದ ಮುಲ್ಪ ಹೆಂಗೆ ದೇವಸ್ಥಾನ ಕಟ್ಟ ಇರಲ್ಲ ಇಲ್ಲಿ ಕಟ್ಟ ಇರಲ್ಲ ಜಾಗ ಮಾತು ಅಕ್ಲೇ ಮಲ್ಪ ಹೆಂಗೆ ಎಂಕ ಎಂಡ ದಾಲ ಇಜ್ಜಿ ಎಂಕುಲು ಬಣ್ಣ ಕಣದಿಲ್ಲ ಇಜ್ಜಿ ಬಣ್ಣ ಕೊನೆ ಇರಲ್ಲ ಇಜ್ಜಿ ಬಂದಾಗ ಪೂರ ಮಲ್ಪ ಇருந்து ಪೂರ ಅಮ್ಮನೇ ಮಲ್ಪ ಅಂಚದ ಈರ್ನ ಒಂದಿಟ್ಟು ಮನ್ಪಿನ ಪಂಡ ದೈವ ಭಕ್ತಿ ದೇವರ ಭಕ್ತಿ ಇತ್ತು ನಮಗೆ ಓಲ ಸಾಧ್ಯ ಮನ್ಪಿನ ಅದೇ ನಂಬಿಕೆ ಮುಖ್ಯ ನಮ್ಮ ದಾನ ಪಂಡ ನಮ್ಮ ಮನಸ್ಸನ್ನು ನಮ್ಮ ಮೈಂಡನ್ನು ನಮ್ಮ ಬಾಡಿನ ಮೈಂಡನ್ನು ಕಂಪ್ಲೀಟ್ ಸ್ಥಿರ ಮಲ್ತಂಡ ಪ್ರತಿ ಒರಿಯಾಗ್ಲ ದೀರೆಗ್ಲ ರಾಘವನ್ ಸ್ವಾಮಿ ಯಾರು ಹಾಕೊಂಡು ಆತನ ಕುಡುವರೆಗ್ಲ ಎಂಕ್ಲ ರಾಘವನ್ ಸ್ವಾಮಿ ಹಾಕೊಂಡು ಅರ್ಲಕ ನಮ್ಮ ಅವಡತ್ತ ನಮ್ಮ ಪಟದ ಪೂಜೆ ಮಾಡಿ ಪ್ರಯೋಜನ ಇಜ್ಜಿ ಅವು ನೆಂಚ ಧ್ಯಾನ ಮಾಡ್ಕೊಂಡು ತೇರಿನ ಗಡ್ಡೆ ಗುರುನಕ್ಲಕ್ಕೆ ಎಂಡ ಪನ್ನುವೇರು ಅಗೋರಿ ನಕಲ್ನ ಎಂಕ ಎನ್ನ ಗುರುನಕ್ಲ ಎಂಕ ಪಂಚನ ಪಾತೆ ಬರ್ಪೇರೆ ಅಗೋರಿ ನಕಲು ಬರ್ಪೇರೆ ಅಗೋರಿ ಯಾಪ ವರ್ಷದ ಪೂಜೆ ಹಾಕುವ ಇನ್ನು ನವರಾತ್ರಿ ಲಕ್ಕ ಜನ 14 ವಿಶೇಷ ಪೂಜೆ ಲಕ್ಕ ನೇ ನಿತ್ಯ ಎಂಕ್ಲ ಮಂಗಳವಾರ ನಗರ ಪ್ರತ್ಯಂಗ ರಾವಣ ಉಂಡು ಪಾಪದಕ್ಲಿಗೆ ಫ್ರೀ ಪೂಜೆ ಮಾಡ್ತಂದಿಲ್ಲ ಅನ್ನದಾನ ಒಂದುಂಡು ಮಂಗಳವಾರ ಬಕ್ಕ ಶುಕ್ರವಾರ ಭಜನೆ ಬಕ್ಕ ಫಲಾರ ರಾತ್ರಿ ಬರ್ತಾವೆ ಮತ್ತೊಂದಲ್ಲ ಶುಕ್ರ ಭಜನೆ ಬರ್ತಾವೆ ಇದು ಕೂಡ ನಿತ್ಯ ಪ್ರತಿನಿತ್ಯ ಪೂಜೆ ಮೂಜಿ ಬರ್ತಾರೆ ಇಕಾಲ ಪೂಜೆ ಬಾರಿ ಟೈಮ್ ಮತ್ತೊಂದಿಲ್ಲ ನಿಯಮ ಮತ್ತೊಂದಿಲ್ಲ ನೈವೇದ್ಯದ ಇದು ಮೂಜಿ ಬರ್ತಾರೆ ನೈವೇದ್ಯ ಪೂಜೆ ಅದ್ರ ಬಕ್ಕ ಎಂಕುಲು ಶ್ರೀಚಕ್ರ ಪೂಜೆ ಐಕಾಗಿ ಮಲ್ತೊಂದು ಪ್ರತಿ ತಿಂಗಳ ಪೂಜೆ ಪೂರ ಮಲ್ತೊಂದಿಲ್ಲ ಅಮ್ಮನ ಮೂರ್ತಿ 18 ಕೈಟುಂಡು ಬಕ್ಕ ಅವು ಶ್ರೀಚಕ್ರದ ಅಡಿಟ್ಟು ಉಂಟು ಸಾಲಿಗ್ರಾಮ ಭೂಮಿ ದಾಟಿ ಸಾಲಿಗ್ರಾಮ ಕೆಲವು ಮಾತ್ರ ವಸ್ತು ಉಂಟು ಯೋಗಿ ಕೊಡ್ತೀನಿ ಅವು ಎಂಚೇನು ಸೊತ್ತು ಒಂದು ಎಂಕೆ ಗೊತ್ತಿದೆ ಕೆಲವು ಅಂಚೆ ಉಂಟು ಪದರಾಬಿಟ್ಟ ಟುದ್ದಿತ್ತೀರ ಅಂಚಂಡ ಈರು ದಾದ ಬಂದ್ಬಿಟ್ಟು ಯಾನು ಒಂಜಿ ಟೈಮ್ ಮೂಡು ದಾದನ ಆದಿತ್ತೆ ಇತ್ತೆ ಯಾನು ದೇವಸ್ಥಾನದ ಒಂದು ಬರ್ತದೆ ದೇವರ ಭಕ್ತಿ ಮಲ್ತದೆ ಈತ ಮಲ್ಲ ಒಂಜಿ ಜನ ಓಡಾಂಡ ಈತ ಮಲ್ಲ ಒಂಜಿ ಗುರು ಓಡಾಂಡ ಎಂಕ್ ಮಾತೇರ್ನಲ ಭಕ್ತೇರ್ನಲ ಅಂಚನೆ ನಮ್ಮ ದೀಕ್ಷೆ ಎತ್ತಿನ ಗುರು ನಕಲ್ನ ಪೂರ ಆಶೀರ್ವಾದ ಈತ ಮಲ್ಲ ಒಂಜಿ ಯಾನು ದೇವಸ್ಥಾನದ ಮುಖ್ಯಸ್ಥ ಅದುಲ್ಲೆ ಮನ್ಪಿನ ಇರ್ನ ಪಾತ್ಯಾರ ಅದೇ ಎಂಕ್ಲ ಮ್ಯೂಸಿಕ್ ನವೀನ್ ಪೈನ್ ಮ್ಯೂಸಿಕ್ ಗ್ರೂಪ್ ಆಯ್ತು ತುಂಬಿತ್ತು ಐಟಿ ಎಂಕ್ಲ ನವೀನ್ ಪೈನ್ ಮಾಡಿ ಸದ್ದಾರ ಸೌತ್ ಕೆನಡ ಎಂಕ್ಲ ಗಡ್ಡೆ ಪುದಾರಿತ್ತೇನೆ ಆವಿಡ್ದು ಬಿಡ್ದು ಬೇತೆ ಎಂಕ್ಲ ಬೇತೆ ಎಂಕ್ಲ ಸಂಘಟನೆ ಅಭಿಪ್ರ ಉಂಡು ಅಲ್ಲಿ ಬೇಕಂದು ಅದು ದೇವರ ಎಂಕ ಏನು ನೀರಿನ ರೋಡ್ ಕಾಪೆ ಪಾಡಿಯರು ಇದೇ ಮಟ್ಟ ಬದಿತ್ತೆ ನೆಮ್ಮದಿದು ಖುಷಿ ಸಂತೋಷ ಉಳ್ಳೆ ಆತು ಪನಲಿ ಅಭಿನಂದನೆಗೆ ಎಂಗ್ಲಿಗೆ ಎಲ್ಲಿ ಒಂಜಿ ವಿಡಿಯೋ ಅನುವು ಅಲ್ತಾರೆ ಅಭಿನಂದನೆಗೆ ದೇವರೆಡ್ಡಿ ಮಲ್ಪಾಡು ಅಂಚಿನಿ ಇದು ಪೂರ ಪಂಚಾಯತಿನ ಜಾಗ ಅನಾದಿಕಾಲ ಪಂಚಾಯತ್ ಮಿತ್ತು ಒಂದು ಬರೋದು ತಾಟಿಟ್ಟು ಕುದುರೆ ಸರ್ ವಿಶ್ವನಾಥ್ ಒಂಜಿ ಎಂಕ್ ಈ ಕ್ಷೇತ್ರದ ಮಹಿಮೆ ಬಗ್ಗೆ ಒಂದು ಜಸ್ಟ್ ಪನಂಬರಲ್ಲಿ ಅಲ್ಲೇ ಅಲ್ಲೇ ಹಾಂ ಜೋರು ಬಲ್ಲೆ ಮತ್ತು ಹಿನ್ನೆಲೆದಾದ ಪಂಡ ಒಂಜಿ ಸಾಧಾರಣ ಒಂಜಿ ಐನ ಆಜಿ ಸಾವಿರದ್ದು ದುಂಬುದ ಒಂಜಿ ಇತಿಹಾಸ ಐನ 1000 ವರ್ಷ ದುಂಬೆ ಪಂಚಾಯತ್ ಆ ಪಂಚದ ಮಿತ್ತದ್ದು ಇದು ಅರ್ತಿದ ಮರ ಅಂಚ ಅರ್ತಿದ ಮರ ಬೊಕ್ಕ ಪುಲೆ ಬೊಕ್ಕ ಐಕ್ ದೀಪದಿ ಓಡೊಂದು ಪ್ರಶ್ನೆ ಹಿಡ್ದಿದ್ದೀನಿ ಅಷ್ಟಮಂಗಳ ಪ್ರಶ್ನೆ ಹಿಡ್ದಿದ್ದೀನಿ ಬೊಕ್ಕ ನನಗೆ ಕೇರಳದ ಮಲಮಲ ಕುದ್ವಾಳ ಕಥದಿ ಪೂರ ಪಂಡ್ಯ ಮುಲ್ಪ ದೀಪದಿ ಉಂಡು ಮಿಟ್ಟ ಕ್ಷೇತ್ರ ಅದಕ್ಕೆ ಬಾಬಾ ಮುಲ್ಪನೆ ಪೂಜೆ ಬರುವಂತಂದಿದ್ದಾರೆ ದೀಪದಿ ಮಹಾಮೃತ್ಯುಂಜಯ ಪೂಜೆ ಬರುವಂತಂದಿದ್ದಾರೆ ಕಾಲಕ್ರಮೇಣ ಅರೆಗೆ ಈಗ ದೇವಸ್ಥಾನ ಮಾಡ್ತಾರೆ ಸಾಧ್ಯ ಇಜ್ಜಿ ಅಂದರೆ ಕಾಸು ಇಜ್ಜಿ ಇದೆಲ್ಲ ಮಲ್ಲ ಮಟ್ಟದ ಅಷ್ಟೊಂದು ಪಂಪ ಕೊಡ್ತಾರೆ
ಬೊಕ್ಕ ದೇವಸ್ಥಾನ ಮಾಡ್ತಾರೆ ಒದಗಿ ಅದಕ್ಕೆ ನೆಟ್ಟು ಮಸ್ತ್ ಇತಿಹಾಸ ಉಂಟು ಬೊಕ್ಕ ಜೀವಂತ ಸಮಾಧಿಯಿಂದ ಬಂದ ತಡಿಟ್ಟು ಸಮಾಧಿ ಆಗ್ತದೆ ಸಮಾಧಿ ಆಗ್ತದೆ ಅಂದ್ರೆ ಇವತ್ತು ಹೈಟ್ ಉಳ್ಳೇರಿಂದು ಅವನ ಆತ ಹೈಟ್ ಸದ ಉಳ್ಳೇರಿಂದಿಲ್ಲ ಕಾನ್ಪರಿಗೆ ನಾವು ಫಸ್ಟ್ ಏಡ್ ಬೈದು ಬೊಕ್ಕ ಯಾನ್ ಇಡೆ ಬತ್ತು ಬೊಕ್ಕ ಮಸ್ತ್ ಎನ್ನ ಬದಲಾವಣೆ ಮಸ್ತ್ ಏರ್ನೆಡು ಬೋಲ್ತಾರೆ ಯಾಂದು ಮೇಂದ್ರೆ ಇಲಿಯರ್ ಪದವು ಈ ತಂಡ ನನ್ನ ಭಜನೆಗೆ ಇಡಿದಿತ್ತು ಆ ಪುರ್ತುಡು ಮೂಲ ದೇವಸ್ಥಾನದ ಪ್ರತಿಷ್ಠೆ ಬ್ರಹ್ಮಕಲಶೋತ್ಸವ ಆ ಪುರ್ತುಡು ಏನನ್ನು ಭಜನೆಗೆ ಇಡಿತಾರೆ ಉಳಿದದ್ದು ಒಂದು ಕುಟ್ಟಾಡು ಭಜನೆ ಉಂಟು ದೇವಸ್ಥಾನ ಅಂಚ ಏನು ಇಡೆ ಬರ್ತದೆ ಭಜನೆ ಬತ್ತಿ ಬೊಕ್ಕ ಮೂಲ ಇಂಕ ಮಸ್ತ್ ಖುಷಿ ಆಗ ಬೊಕ್ಕ ಕುಡೋರ ಬರ್ಕ ದೇವಸ್ಥಾನಗಳು ಅದಕ್ಕೆ ಸಹ ಕಂಟಿನ್ಯೂಸ್ ಅದೇ ದೇವಸ್ಥಾನ ಅದು 15 ವರ್ಷ ನಾನು ಏನು ಕಂಟಿನ್ಯೂಸ್ ಬರೋದು ಪ್ರತಿ ಫ್ರೈಡೇ ಭಜನೆ ಉಂಟು ಆ ಭಜನೆಗಳ ಬರ್ತದೆ ಬೊಕ್ಕ ಮುಲ್ಪದ ಸೇವೆ ಬರುತ್ತೆ ನನ್ನ ಸೇವೆ ಬೊಕ್ಕ ಮೂಲ ದೇವಸ್ಥಾನ ಮಾತೆರ್ಲ ನಮ್ಮ ಬಾಕಿದ ದೇವಸ್ಥಾನದ ಮಾತೆರ್ಲ ನಮ್ಮ ಪ್ರೀತಿ ವಿಶ್ವಾಸರು ಬೇರೆದಕ್ಕೆ ಬಂದ್ರೆ ಬೇರೆದೆಲ್ಲ ತೂಪು ನಾವು ನಮ್ಮ ಒಂಜಿ ಬೆರಿಬಿಟ್ಟು ಪಾತೆರ್ದು ಪೂರ ನಮಗೆ ಇದರಲ್ಲಿ ವನಸ ವನಸು ಪೂರ ನಮ್ಗೆ ದಾಲ ಇದ್ದಲ್ಲ ಮಾತೆ ಒಂದೆಲ್ಲಕ್ಕ ಒಂದು ರಕ್ತೇಶ್ವರಿ ಆಗ್ತದೆ ಮುಲ್ಪ ರಕ್ತೇಶ್ವರಿ ಬಾಕಿದ ದೇವಸ್ಥಾನಗಳು ಪೂರ ಗೊತ್ತಿಜ್ಜಿ ಪಿದೆ ಹಿಡಿದು ಪೂರ ದೀಪೇರು ಈ ನಮ್ಮ ದೇವಸ್ಥಾನಗಳು ರಕ್ತೇಶ್ವರ ಅಪ್ಪನ ಉಲ ಇರ್ತದೆ ಅಂಚ ಅವಳು ಅಯ್ಯಪ್ಪ ಗಣಪತಿ ಸುಬ್ರಹ್ಮಣ್ಯ ದೇವರು ಮಧ್ಯದ ಅಯ್ಯಪ್ಪ ದೇವರು ಈ ಮೆತ್ತ ಗಣಪತಿ ದೇವರು ಆ ಮೆತ್ತ ಸುಬ್ರಹ್ಮಣ್ಯ ದೇವರು ಮೂಲು ಪ್ರತಿ ವರ್ಷ ಮಾಲೆ ಬರೋದು ಜ್ಯೋತಿಗೆ ಮಲೆಗೆ ಹೋಗ್ತಾರೆ ಆವತ್ತಿಂದ ಮೂಲು ಜನವರಿ 14ನೇ ತಾರೀಕು ಮೂಲು ಮಹಾಮೃತ್ಯುಂಜಯ ಯಾಗ ಶಬರಿಮಲೆದ ಅಂದ ಜ್ಯೋತಿ ಮಾಲೆ ಮೂಲೆ ಬತ್ತು ಮೂಲೆ ಬತ್ತು ಮುಲ್ಪ ಬತ್ತು ಮುಂತುರ್ದು ಶಬರಿಮಲೆ ಬೊಕ್ಕ ಮೂಲೆ ವಾಲ್ಟ ಬೊಕ್ಕ ಮೂಲು ನಿತ್ಯ ಪೂಜೆ ಉಂಟು ಗಣಪತಿಗಳ ಅಯ್ಯಪ್ಪ ದೇವರಿಗಳ ಸುಬ್ರಹ್ಮಣ್ಯ ದೇವರು ಪುಳ್ಯಗಾಂಡೆ ಬತ್ತ ಅವೊಂದು ಮಾಲೆ ಪಟ್ಟ ಗುರುಸ ಉಂಟು ಮೂಲು ಬರ್ತದೆ ದಿನವಲ್ಲ ಅಭಿಷೇಕಪುರಂ ಅಂತದ್ದು ಆರತಿಪುರಂ ಅಂತ ಪುಳ್ಯಗಾಂಡೆ ಬೇಗ ಬೇಕು ಕ್ರಮೇಣವಾದ ಬಾಬಾ ಕಾಲಭೈರವನಿಗೆ ಪ್ರತಿಷ್ಠೆ ಆಗ್ತದೆ ಮುಲ್ಗಡ್ಡೆ ಕಾಲಭೈರವನ ಒಂದು ಯಾಗ ಇನಿ ಆಯ್ನೆ ಇನಿ ಆತಲೆ ಡೈಲಿ ಉಪ್ಪುಂಡೆ ಡೈಲಿ ಅದೇ ವಿಶೇಷತೆ ಬೆಚ್ಚ ಉಂಟು ಅದೇ ಇದ್ದೇ ಯಾಗ ಆಯ್ನ ಮಾತ್ರ ಅದೇ ನಿತ್ಯ ನಿರಂತರ ಪೂಜೆ ಪುರಸ್ಕಾರ ಒಂದು ಶ್ರೀಚಕ್ರ ಒಂದು ಶಿವಲಿಂಗ ಪಾದರಸ ಮತ್ತೆ ಕಾಳಿ ಮಹಾ ಅವತಾರ ಬಾಬಾ ಒಂದು ಅಪ್ಪ ಭುವನೇಶ್ವರ 18 ಕೈ ಇಟ್ಟಿರ್ಲಿದೆ ಪಾಪ ಅಂಚ ಮೂಲು ನಿತ್ಯ ನಿರಂತರ ಹೋಮ ಬೊಕ್ಕ ಮೂಲು ನಿತ್ಯ ಅಗ್ನಿ ಪೊತ್ತೋಡು ಬಂದಲ ಒಂದು ಇತಿಹಾಸ ತುಂಬ ಹಿಮಾಲಯದ ಬತ್ತದ ಬಾಬಡ ಅಗ್ನಿ ಕೊರಿಬೇಕ ಮೂಲು ಪ್ರತಿನಿತ್ಯ ತೆಕ್ಕೆರೆ ಬತ್ತ ಜೆಂಡ ಮೂಲು ಪೂಜೆ ಒಂದೇ ಪುಂಡು ಅಗ್ನಿ ಒಂದೇ ಪುಂಡು ಅಗ್ನಿ ಪತ್ತೊಂದೇ ಪುಂಡು ಆಯ್ಕೆ ಇಂಕುಲ್ಲ ಬತ್ತದ ಕನಕ ಬುರದಿ ಇಂಕ್ಲಿಗೆ ಬಾಬಾ ದೀಕ್ಷೆ ಬಿಡ್ತೀರಿ ಯಾನು ಎನ್ನ ಮೈಂಡೆಡ್ ಏನೊಂದು ಮೈಂಡ್ ಒಂಜಿ ಚೇಂಜ್ ಆಯ್ತು ಒಂಜಿ ಟೈಮ್ ದಾದನೊಂಜಿ ಸೈಕಾಲಜಿ ಒಂದು ನಗರತ್ತೊಂಜಿ ಪ್ರಾಬ್ಲಮ್ ಬರ್ತದೆ ಮಸ್ತ್ ಪ್ರಾಬ್ಲಮ್ ಇತ್ತೆ ಮಸ್ತ್ ಪ್ರಾಬ್ಲಮ್ ಪಂಡೆ ಇಂಕ್ ವರ ಪಾತೆರ್ನಾಗ ಕುಡೋರ ಪಾತೆರ್ನಾಗ ಬೀಜ ಪರಿಸ್ಥಿತಿ ಇತ್ತು ಮೆಡಿಸಿನ್ ಇತ್ತಂಡಲ್ಲ ಐಟ್ ಕಮ್ಮಿ ಒಂದಿಜ್ಜ ಬಾರಿ ಕಡೆ ಬೊಕ್ಕ ಬಾಬಾ ಇವತ್ತು ಮಾತ್ರೆ ಆರೇವರ ಮರ್ದದು ಕಡಪದು ಏನನ್ನು ಮರ್ದದ್ದು ಎತ್ತುಕೊಳ್ದು ಅದಕ್ಕೆ ಫುಲ್ಲು ಅಂತ ದೇವರನ್ನ ಸೇವೆ ಬರೋದು ಧ್ಯಾನ ಜಪ ವಿಷ್ಣು ಸಹಸ್ರನಾಮ ಓದು ಅವಾಗ ವಿಷ್ಣು ಸಹಸ್ರನಾಮ ನೋಡಿ ಅವ್ನು ಮಸ್ತ್ ಬದಲಾವಣೆ ಆ ಮಾತ್ರೆ ಇತ್ತು ಮಾತ್ರೆ ನಿಜವಾದ ಡಾಕ್ಟರ್ ಬಂದ್ರಲ್ಲಿ ಕೂಡ 2-3 ವರ್ಷ ನಾವು ಆನೇನು 1 ವರ್ಷದೊಳಗಡೆ ಪ್ರಿಪೇರ್ ಕ್ಲಿಯರ್ ಆಗಿದೆ ಶ್ರೀಚಕ್ರ ಇರ್ತಾರೆ ಎಂಗುಲು ಉಲಾಯ್ಡ್ ಪಾತೆರ್ದಿದ್ದೆ ಪಿದೆ ಬತ್ತ ಅಂಚ ಈ ದೇವಸ್ಥಾನಗಲ ಕೋರ್ದಸ್ಥಾನಗಲ ಮಸ್ತ್ ಅವಿನವನ ಪಂಡ ನಂಟುಂಡಿಗೆ ಪಂಡ ಅಲ್ತನೆ ವ್ಯಾಪ್ತಿ ಒಲದ ಪಟ್ಟಿನ ಅಂಚ ಅಲ್ತಲ್ಲ ಅಂತೆ ಪಾತೆರ್ಬೇಕು ಕೋರ್ದಬ್ಬು ಪಂಡ ನಮ್ಮ ಊರ್ದ ಒಂಜಿ ದೈವ ಅವೇತ ಒಟ್ಟಿಗೆ ಆದಿಶಕ್ತಿ ಭುವನೇಶ್ವರಿ ಸಿದ್ಧಪೀಠ ನೆಕ್ ಅವಿನವನ ಸಂಬಂಧ ಉಂಟು ಅಂಚೆ ತಲ್ತಲ ಒಂತೆ ಅಲ್ಪದಲ್ಲ ಒಂತೆ ಪ್ರಸ್ತುತ ಬರ್ಕ ನಮ್ಮ ಕೋರ್ದಸ್ಥಾನ ಬೈದ ದೇವಸ್ಥಾನದ ಕೈತಲ್ದ ಒಂದು ಮಂದಿರದ ಕೈತಲ್ದ ಆದಿಶಕ್ತಿ ಭುವನೇಶ್ವರಿ ಆದಿನಾಥ ಸಿದ್ಧಪೀಠ ಇಂಥ ಕೈತಲ್ದೆ ಸ್ನಾನ ನಡೆ ಬೈದ ನೇಮ ಆಯ್ನ ಅಂದೆ ನೇಮ ಬಾಯ್ನಿ ನೇಮ ಸದ್ಯಗ ಆತಂತಲೇ ಈತ ನೇಮ ಆಯ್ನು ಮಾತ್ರ
ಪರ್ದಬ್ಬು ದೇವಸ್ಥಾನ ಸಾರಸೀಮೆ ಸುಗಿತೊಂದು ಸತ್ಯ ಸಾಧನ ಬಪ್ಪು ತುಳುವನಾದ ಜನಕ ಕೊರದೆ ಪುಣ್ಯ ಪಾಲನ ಆದಿಮಾಯನ ಹಂಸರೂಪನೆ ತನ್ನಿಮಾನೀಗ ಬಂಪು ತಗೆ ತಂಗಡಿಯಾದ ಮೆರೆಯಿನ ದೈವ ದೂಜೀಗ ಬಂಪು ತಗೆ ತಂಗಡಿಯಾದ ಮುಲ್ತ ಗುರ್ಕರತೆ ಅಧ್ಯಕ್ಷ ಅದುಲ್ಲೇರಿ ರಮೇಶ್ ಕೋಟ್ಯಾನ್ ಆರು ಎರಡು ಪಾತ್ರ ಅನ್ಪೇರು ನೆತ್ತ ಬಂಡ ಆ ದೇವಸ್ಥಾನಗಳ ಮಗ ದೇವಸ್ಥಾನಗಳ ಸಂಬಂಧದ ಆದೊಂಡು ಬಂದಿರ್ಬೇಕು ನೆತ್ತದ ವಿಶೇಷ ಆರು ಪನ್ಪೇರು ಪಲ್ಲೆ ಇರ ಬದರಿಂಗ್ ಸರ್ ನನ್ನ ರಮೇಶ್ ಕೋಟೆ ಅಂತ ಬಂದು ಇಲ್ಲ ಅಲ್ಪ ಮುಲ್ಪ ಮಜಿಲ ಗ್ರಾಮದ ಅಧ್ಯಕ್ಷ ಅದುಲ್ಲೆ ಅಂಚೆನ ಇನ್ನ ಹಿರಿಯನಾರು ವೆಂಕಪ್ಪ ಪಾತ್ರೆ ಪ್ರಧಾನ ಅರ್ಚಕೆ ನಾನು ರಮೇಶ್ ಕೋಟ್ಯಾನ್ ಶ್ರೀ ದೈವರಾಜಪುರದ ದೇವಸ್ಥಾನ ಮಜಿಲದ ಅಧ್ಯಕ್ಷ ಅದುಲ್ಲೆ ಅಂಚೆನ ಹಿರಿಯನಾರು ಶ್ರೀ ವೆಂಕಪ್ಪ ಪ್ರಧಾನ ಅರ್ಚಕರು ವೆಂಕಪ್ಪ ಪಾತ್ರೆ ಅಂಚನೆ ಉಪಾಧ್ಯಕ್ಷರು ಜಯಂತಿ ಉಳ್ಳೇರು ಅಂಚನೆ ಕಾರ್ಯದರ್ಶಿ ಶಂಕರ್ ಉಳ್ಳೇರು ಅಂಚನೆ ಮಾತಾ ಭಕ್ತ ಜವನಿಯರ್ ಮಾತಾ ನೆತ್ತ ಅಧ್ಯಕ್ಷರೇ ನೆತ್ತ ವಿಶೇಷ ದೇವಸ್ಥಾನಗಳ ದೇವಸ್ಥಾನ ವಿಶೇಷವಾದ ವಿಶೇಷ ಪನ್ಪ ದಾದಂದು ಬಂಡ ಒಂದು ಈ ದೇವಸ್ಥಾನ ಭಾರಿ ಪುರಾತನ ದೇವಸ್ಥಾನ ಸಾಧಾರಣ ಲೆಕ್ಕ ಪಾಡ್ಕೊಂಡ ಒಂಜಿ 350 ವರ್ಷದ ಇತಿಹಾಸ ಉಂಟು 350 ವರ್ಷದ ಇತಿಹಾಸ ಉಂಟು ಒಂದು ಓಲು ತಿನ್ಪಂಡ ಮಜಿಲಾಡ ಒಂಜಿ ತಿಕ್ಕಡು ಗೋಲಿದ ಮರತಾಗಿಟ್ಟಿರ್ತಾನೆ ಅಲ್ತರದ ಪಕ್ಕ ಇದೇ ಬರ್ತದೆ ಸಾಧಾರಣ 200 ವರ್ಷ ಮುಟ್ಟಾಂಡು ಇಡೀ ಬತ್ತಿ ಈ ಜಾಗಕ್ಕೆ ಬತ್ತಿ ಪಕ್ಕ ಈ ದೇವಸ್ಥಾನದ ಮೂಲ ಉದ್ದೇಶದ ಗಂಡ ಪ್ರತಿ ವಿಷಯಗಳ ಎಂಕಲ್ನ ದೇವಸ್ಥಾನ ಎಂಕಲ್ನ ಬಬ್ಬು ಸ್ವಾಮಿ ಅಂಚನೆ ಸಾರ ಬಲಿತದೆ ಪ್ರತಿವರಿಗಳ ಎಂಕಲಿಗೆ ಎಡ್ಡ ಸಹಾಯ ಮಾಡ್ತೇವೆ ಇಂದು ಜಾತಿ ಮುಂಡಾಲ್ದಾಗಲ್ನ ಒಂಜಿ ದೇವಸ್ಥಾನ ಮೂಲು 10 ಕಾರ್ಯಕ್ರಮ ಆಗ್ತದೆ